ಪಾಪ ಈ ಕೊರೋನಾ ಬತ್ತಿ ಪಕ್ಕ ಒಟ್ಟಾರೆ ವಯಸ್ಸು ಮೇ ಕ್ಯಾಟ್ರಿಂಗ್ నేను మూజాలు యానే సంగతి మే ఈరు బండి పక్క ఆపుచింది బండి రాపుడా అಣ್ಣ ఇరే చాకనోడి అಣ್ಣ ఇరే చూసుకనోడి అಣ್ಣ ಇರ್ನ ಕಾರ್ಪುಜುಂಗುಡಿ ಎಂಗ್ಲೆನ್ ತೂನಗ ನಿಕ್ಕು ಕಾಮಿಡಿ ಪೀಸ್ತ ಲೆಕ್ಕ ತೋಜು ಎಂಗ್ಲ್ ಕಾಮಿಡಿ ಏನತ್ತೆ ಎಂಗ್ಲೆ ಹೊರ ಸೀರಿಯಸ್ ಆಗಿರ್ಲ ಗೊತ್ತುಂಡು నీకు పుర్సొత్తిస్తుందా భయ్యా నా ఏమి పావు అవు పడిచా మీ పే ಯಬ್ಬಾ ಒಂದೇನು ಏರಪ್ಪ ತೂಪನು తూతే సరేను ಓ ಅವು ತೂತ ಪಪ್ಪ ಪಂಡೇರು ಡೆಪಾಸಿಟ್ ಬೊಚ್ಚಿಗೆ ಬಾಡಿಗೆ ಕೊರಂಡೆ ಯಾವಿಗೆ ಹೆಚ್ಚಿನ ಅಂಶ ಬತ್ತಿ ಬೆಟ್ಟಿಗೆ ಅಲ್ಲ ಅಮ್ಮಗೆ ಮಾಡ್ಬಾರ್ದು ಆಮೇದೆ ತೊಂದೆ ಈಮೇದೆ ತೊಂದೆ ಪಿರೋದ ಮೈ ಒಂದೇ ತೊಂದು ಹೌದೇ ಸರ್ ಅವ ಮಸಣ ಅಲ್ಪಡ್ದು ಶಬ್ದ ಅರ್ಪು ಆಯ ಜನ ಸಮಜ್ಜಿ ఆయన ಮೇಟ್ ದಾದನ ಉಂಡು ಆಯ್ ಮೊಬೈಲ್ ಬಂದ ಬುರ್ಜಿ ಮಲ್ಪಿ బుర్జీ అత్త పబ్జీ పప్ప ಅಬ್ಜಿ ಅವು ఈత జనుల రూముడ్ నికులో ముజ్జన ಮೂಜತ್ ಸರ್ ನಾಲ್ ಮೂಲ ಮೂಚನ ಒರಿ ಬೆಂದ್ರಡ್ ಮೀಯೊಂದುಲೆ ಸರ್ ಎಂಕತೋಡು ನಿನ್ನಾನಿ ಅಕಡಿಯ ನಿಂಚ ಮುಟ್ಟುದು ಸುತ್ತು ಬಂದಾಗ ಈ ಮೆತ್ತನೆತ್ತ ಪೊಣ್ಣನ ಡ್ರೆಸ್ ತಮ್ಮ ಏನನಿ ಇದಾದ tu iere ನೈಸ್ ಸುಲ್ಲೆತ ಅವ ಮಾತಾ ಬಿಡ್ಲಿ ಯಾನ್ ನಾಡೊಂದು ಪುನಕಲಿತೆ ಓಲ್ತಿಕ್ವೇರು ನಿಖಿಲ್ ಅವತಾರೆ ಯಾವ ನನ್ನ ಎಂಕಲ್ ಅವತಾರೆ ಎಂಗುಲ್ ತೋಚ್ ಬಾ ಒಟ್ಟಿಗೆ ಸೇರ್ನ ಇಂಕಿಂಕಿನ ಸ್ಟೋರಿ ಪೂರ ಕೇಂಡ ಅಕ್ಕಲ್ ತಪ್ಪು ఉంతులే నన్ను ఉంచురుపును ಹೆಚ್ಚಿನ ಅಂಶ ಬತ್ತಲ್